ಏ ಬಲ ಮಾರೆ ಪೈ. ನೀದ್ರೆ ಕಮ್ಮಿ ಮಾಡ್ರ ನಂದು ಮಾರೆ. ಹಾಯ್ ಹಲೋ ನಮಸ್ಕಾರ ಮಾತ್ರೆ. ಒಂದು ಈ ವರ್ಷದ ಸುರುತ ಲಾಗ್ ಲಾಗ್ ಬಂದಂತಲ್ಲ, ಸಿಂಪಲ್ ವಿಡಿಯೋ ಮಾತ ಒಟ್ಟುಗಾದ ಎಂಕುಲು ಯಜಮಾಡಿ ಅಮಾಸೆ ಮೀರೆ ಬಂದುಲ್ಲ. ಅಮಾಸೆ ಪಂಡ ಎಲ್ಲ ಮಾಸೆ, ಎಲ್ಲ ಮಾಸೆ ಮೀಪುನ ನಮ್ಮ ತುಳುನಾಡು ಒಂಜಿ ಬಾರಿ ಫೇಮಸ್. ಫೇಮಸ್ ಪಂಡ ಒಂಜಿ ದುಮ್ಮುರ್ದಿಂಚ ಬೈದಿನ ಕಲ್ಚರಲ್. ಅವು ಏನಕ್ಕೆ ಮೀಪುನ್ ಬಂದಾಗ ಇನ್ನು ಅಮಾಸೆದ ದಿನ ತಾನಿ ಕಡಲ್ಡು ಒಂಜಿ ಜಾಸ್ತಿ ಲವಣಾಂಶ ಇತ್ತದು. ನಮಕ್ ಸೈಂಟಿಫಿಕ್ ರೀಸನ್ ಬರೋದಿಲ್ಲ. ಗಂಟು ಬೇನೆ ಬಕ್ಕ ಸ್ಕಿನ್ ಬೇಸ್ಡ್ ಪ್ರಾಬ್ಲಮ್ ಇತ್ತು ಮತ್ತೆ ಗುಣ ಆಪುಂಡು. ಅವು ನಿಜವಾದ ಕಾಂಡೆ ಬೇಗ ಬೋದು ಮೀಯೋಡು. ಆಂಡ ನಿಕಲಿ ಮನೆ ತೇರ್ ಮತ್ತೆ ಮೀಯಂದೆ ಉಲ್ಲಾರು, ಪಿದಾಯ್ದ ಊರುಡು ಮತ್ತೆ ಉಲ್ಲಾರು. ಆ್ಯಕ್ಚುಲಿ ನಿಕಲೆಲ್ಲ ನಿಂತು ಪೋಯಿ ಇಂದೋಸ್ಕರ ಇತ್ತೆ ಮಧ್ಯಾಹ್ನ ಬಿದಾದ್ ನೀಕುಲು ಬೊಕ್ಕ ನಮ್ಮ ಮೈನಕ್ಕನ ಇಲ್ಲಗ್ಲ ಫೋರೆಂಡು ಅಂಚ. ಸೊ ಒಂದು ವೀಡಿಯೋ ತೂಲೆ ಲಾಸ್ಟ್ ಮುಟ್ಟ. ಬೋರ್ ಅಂಡ ಸಾರಿ. ವೀಡಿಯೋ ಮಲ್ತೊಂದು ಪುನಃ ಮೊಬೈಲ್ ನಮ್ಮ ನಾರಾಯಣರ ನಾರಾಯಣರ ಎದುರುಡು ಬೈಕ್ ಕುಲ್ದೇರು. ಬೊಕ್ಕ ನೀಕು ಬೊಕ್ಕ ವೀರೇಂದ್ರ ಎದುರುಡು ತಿಕ್ಕು ಅಂತೀರಿ. ಬರ್ಪೇನ ಅಂದುಲ್ಲೇರು ಆಯ್ ಬರ್ವಿ ಪಕ್ಕದಾಗ ಬರ್ಬೇರೆ ಗೊತ್ತಿಜ್ಜಿ. ಬೇರೆ ನಮ್ಮ ಪೃಥ್ವಿ ಬಂದು ಮಲ್ಲ ಪಿಸ್ತೂಲ್ ಡಾನ್. ಓಕೆ, ಒಂದು ಅಮಸೆ ಮೀಪುನೆತ್ತ ಒಂಜಿ ಮೇಯ್ನ್. ಬೊಕ್ಕ ದುಂಬು ದಕ್ಕಲ್ನ ಏನ ಪನ್ನಾಗ ದಾಲ ಪಾಪ ಮತ ಮಲ್ತಿತ್ತನ ಪರಿಹಾರ ಅವರೆಂದು. ದುಂಬು ಸೊನ್ನೆ ಬನ್ನ ನೋಟ ಮತ ಎಂಗುಲು ಬಂದ ಅಮಸೆ ಮೀರೆ ಪೋನಾಗ ಕೈ ಮುಗ್ಯಂದಿತ್ತ. ಎಂಗುಲು ಮಲ್ದಿನ ಶಿವರಾತ್ರಿ ದಾನಿ ಮಲ್ದಿನ ಅನ್ನೆ ಮತ ಕ್ಷಮಿಸಾಲಿ ದೇವಣ್ಣ ಆತ ಅನ್ನೆ ಮಲ್ತೊಂದಿತ್ತ. ದುಂಬು ಮೇರ್ಲ ಎದುರುದಾರದಲ್ಲ ಕಮ್ಮಿತ್ತಿಜೇರಿ ಜೋರಿತ್ತೇರಿ. ಇತ್ತೆ ಮಾತ್ರ ಅಂತೆ ಪಾಪ ಆತಿನಿ. ಓಕೆ, ನಮ್ಮ ಸೀದಾ ಯಜಮಾಡಿ ತಿಕ್ಕ ಅಲ್ಲ ಮೇರ್ಲ ಬಲ್ಲೇರಿ. ನಮ್ಮೊಟ್ಟಿಗೂ ನಮ್ಮ ಡಿಟೆಕ್ಟಿವ್ ದಿವಕರಿ ಬಂದಿರುಕೊಂದು ಬರೋದಿಲ್ಲೇರಿ. ಟೆಸ್ಟ್ ರೈಡ್ ಒಂದಿಲ್ಲ ಬರ್ಬೇದೇರಿ ಗೊತ್ತು. ಒಂದು ಜನ ಮಿಸ್ಸಿಂಗ್, ನಮ್ಮ ಪ್ರವೀಣ್ ಪೂಜಾರಿ ನಂದಳಿಗೆ. ಆರು ಬಜೆ ಬರ್ಪುನಾರು, ಆರು ಮಿಸ್ಸಿಂಗ್ ಬಂದ. ಕೋಡದ ಲೈವ್ ಬಂದಿದೆ ಬೆಂಗಳೂರಲ್ಲಿ ರಜಾ ಗೊತ್ತಿಜ್ಜಿ. ನನ್ನ ಊರಿಗೆ ವ್ಯಾಪಾರ ಬೇಕು ಗೊತ್ತಿಜ್ಜಿ. ಊರು ಮತ್ತೆ ಮಕ್ಕಳು ಕೂಡ ಬರುವಿ. ಓಕೆ, ಮೂಲ ಒಲ್ಲೇರು ನೀಕು ಬಕ್ಕ ವೀರೇಂದ್ರಣ್ಣಿ. ಏ ಪೇಮೆಂಟ್ ಆಡತ ಗಮ್ಮತ್ತುಂಡತ ಪೈ. ಇರ್ನ ಅಮೌಂಟ್ ಜಾಸ್ತಿ ನನ್ನ ಲೇಟ್. ನಾಯ್ದು ಕುಕ್ಕರು, ನಾಯ್ದು ಕುಕ್ಕರು. ಹಾಂ, ನಮ್ಮೊಟ್ಟಿಗೂ ನಮ್ಮ ಪೂವೆ ಜಾಯ್ನ್ ಆಯೆ. ಬರ್ತ್ಡೇ ಬಾಯ್, ಬರ್ತ್ಡೇ ಬಾಯ್, ಬರ್ತ್ಡೇ ಅದು ಖಾಲಿ ಮೂಜಿ ದಿನ ಆಯ್ನಾತಿ ಬೆಲೆ ಬಪ್ಪನಾಯಿ. ಬಡಬಿದ್ರಿ ಬತ್ತ ರಡ್ಡು ಜನಕ್ಕೆ ಕಾತೊಂದುಲ್ಲ. ರಡ್ಡು ಜನ ಎಂಗಲ್ ಹಿಡ್ದು ತುಂಬಿದಾರ್ತೀರಿ ನಲ್ಲ ವೈದ್ಯರಿ ನಾರಾಯಣರೇ. ಬೊಕ ವಿಶೇಷ ಮತ ದಾಲಜ್ಜ. ರಕ್ಷಿತ್ ಬರ್ಚೆ ಬರ್ಚೆ ಮಲ್ಲೆಜ್ಜಿ ಮಲ್ಲೆಜ್ಜಿ ರಕ್ಷಿತ್ ಮಲೆ ಮಲ್ಲೆಜ್ಜಿ. ಈ ನಾರಾಯಣರು ಬಾರಿ ಬಂಗದೆತ್ತೀರಿ ಹೆಂಗರೆ ನಾಡ್ರೆ. ಈ ನಾರಾಯಣರು ಬಂಗದೆತ್ತೀನಿ. ಏ ಡ್ರೈವರ್ ಬೇಜಾರ್ ಇಜ್ಜಿ. ಮೇರೆ ಬದಂ ಪೋಪು ಸೀದಾ ಲೆತ್ತೊಂದು ಹೆಂಗಲೆ. ಈ ನಾರಾಯಣರಂಜಿ ನಲೈನ್ ಸುತ್ತು ತಿರ್ಗಾಯರು ಅಂಚಿ ಇಂಚಿನೊಂದು. ಪರತ್ತೆ. ನಮ್ಮ ಹಿಡ್ದು ಬರತ್ತಿಜ್ಜ. ಏ ಒಂದು ಈರ ಮೀನು ಬರ್ತಾರೆ ಪುನಃ ಹೋಯ್ನಕ್ಕ. ಈರ್ ಮೀನು ಬರ್ತಾರ ಪಾರ. ಕಿರುತೆರೆಯ ಚಲನಚಿತ್ರ ನಟಿಯಲ್ಲಿ ನಮ್ಮೊಟ್ಟಿಗೂ ಯೂಟ್ಯೂಬ್ ಎಷ್ಟು ಕಾಸು ಮಲ್ದಿನ ಜನ ಈ ಜನನಿ. ಒಂಜಿ ಲಾಯಕ್ ತಮ್ಲೈನ್ ಪಾಂಡು ಮಂಗಿ ಅಲ್ಪುಡು. ವೀರೇಂದ್ರಣ್ಣ ಮಂಗಿ ಅಲ್ಪೆ ಎಡ್ಡೆ. ನಾರಾಯಣ how is right ಅಂಚಾನ್ ಖುಷಿ ಅಣ್ಣ. ಈ ಜನ್ ಎರಡು ಗಂಟೆಲ್ಲ ಬೈಕ್ ಇಡಿ ಬರಲ್ಲ. ಈಜನ್ ತೊಟ್ಟು ಬೈಕ್ ಇಡಿ ಬರ್ಪುನ ಬಾರಿ ಡೇಂಜರ್. ಈಜನ್ ತೊಟ್ಟುಗು ಒಡೆ ಬಿಟ್ಟ ಬನ್ನಾಗ ವಾರ್ನ ಎಕಡೆ ಸಮಯ ಎತ್ತಂಡಿಯಾ ರೋಡ್ ವಾರ್ನ ಸಮಯ. ವೀರೇಂದ್ರ ಅಣ್ಣ, ಐಕ್ ಲೈಸೆನ್ಸ್ ಬೋಡ ಐಕು ಒಂದು ಬ್ಯಾಜ್ ಬೋಡ ಬ್ಯಾಜ್. ಒಂಜಿ ಯೂಟ್ಯೂಬ್ ದ ಕಾಸ್ತ ಈ ಮೇತ ಮಲ್ಲ ಕನ್ನದ ಕ್ಯಾಮರಾದ ಕೊಡಂಜೊಂದು ಮಂಜೆ ಹೇಳ್ತದೆ. ನಿಕುಲು ಗಾಡಿ ತೆತ್ತು. ತಿರ್ಗಾ ಒಂದು 25,000ದ ಮೊಬೈಲ್ ಇದೆ. ಅದೇ ಬೆಂತಿನ ಕಾಸು ಅದೇ ವೀರೇಂದ್ರ ಅಣ್ಣ, ಬೆಂತಿನ ಕಾಸು. ಅವು ಬಾಲೆದ ಅಮ್ಮಿ ಬಾಲೆತ್ತು. ಬೇರೆ ಆಗಲ ಮದ್ಮೆ ಆಯ್ತಂడి ಅಂದೆ ಮೇನಕ್ಕ. ಏ ಸತ್ಯ ಒಂಜಿ ವರ್ಷ ಅಂಡಿ. ಎಂಕಿದ ಮುಟ್ಟ ಒಂಜಿ ರೂಪಾಯಿ ಬೈದ್ ಜಾತ ಮಾರೆ. ಗಿರಿಗಿಡ್ತ ರಿವ್ಯೂ ಬಾರ್ದು ಆ ಕೆಕ್ಕಿಲ್ಲ ಚೈನ್ ಮಾತ್ರ ಬೈದಿ. ವಿವೋ ವಿವೋ ಮೊಬೈಲ್ ಬರ್ಬ ಮೈನಾಕ. ಸೊ ನಮ್ಮ ಒಣಸಂಜಿ ಬಾರಿ ಲಾಯ್ಕಡ ಮೈನಾಕ ನಿಲ್ಲಾಡು. ಬಾರಿ ಒಂಜಿ ಗ್ರ್ಯಾಂಡ್ ಒಣಸ್ ಇತ್ತಂಡು. ಒಣಸು ಮತ್ತು ಅದು ನಮ್ಮ ಇತ್ತೆ ಅಮಸೆ ಮೀಯರ ಬಿದಡಿಯ. ನಿಜವಾದ ಅಮಸೆ ಮೀಯರ ಪೋಪುನ ಟೈಮ್ ಹತ್ತುಂಡು ಅಂಡ ದಾದ ಅಲ್ಪುನು ಅಂತೆ. ಲೇಟ್ ಆಂಡು, ಲೇಟ್ ಆಂಡಲ್ಲ, ಬೇಗ ಬತ್ತ. ಒಂದು ಇಂಚೆ ಇಂಚೆ ರೈಟ್ ರೈಟ್. ಹಾಂ, ಪೋಯಿ. ಈ ಜನ ಕಾಪುಜಿ ಸತ್ಯ. ಈ ಜನಕ್ಕೆ ಬೈ ಬೈಕ್ ಕಾಪುಜಿ. ಹುಚ್ಚು ತಿರ್ಗ ತಿರ್ಗ ಅಣ್ಣ. ರೈಟ್. ಒಂಜಿ ಫುಲ್ ಆತುಂಡು. ಇತ್ತೆ ಎಂಚ ಎನ್ನೊಂದುಂಡು ಬನ್ನಗ ಒಂಜಿ ಗಟ್ಟಿಡೆ ಜಪ್ಪು ಗಂಟ ಒಂದುಂಡು. ಬೋರ್ಲಾಕ್ ಆತುಂಡು. ಚಿಲ್ಲಿ ಮಾತ್ರ ಪಾತೆರ್ರೆ ಬಾರಿ. ಹಾಂ, ರೈಟ್ ರೈಟ್, ಸ್ಟ್ರೈಟ್ ಬೋಣ ರೈಟ್. ಹಾಂ, ರೈಟ್. ಈ ಬಲ ಗಟ್ಟಿ ನಿದ್ರೆ ಒಂದುಂಡು ಮರದ ಇಟ್ಟು ಮುಂಚೆ ಜೆತುಂಡ ಒಂದು. ಓಕೆ, ನಮ್ಮ ಸೀಟಾ ನನ್ನ ಬೀಚ್ ದಿಕ್ಕ. ಮೊಬೈಲ್ ಎನ್ನತ್ತು ನಾನಿನ ತಿರ್ತು ಬೋಣ ಒಂದು ಬೋಡಿಗೆ ಹಾಕೊಂಡು ಪಾರ್ಕಿಂಗ್ ಮೂನ್ ಮಲ್ಪಡ. ಚೂರು ದುಂಬೈ ತುಕ ಕೇನ್ ಕಾರಡ. ಓಕೆ, ಅಜ್ಜ ಎರಡೊಂಜಿ ಕೇನಿಯಾ ಬೀಚಿಗೆ ಓಪನ್ ಮಂಡೇರು. ಕಾಣೆ ಮಸ್ತ್ ರಶ್ ಉಪ್ಪಂಗೆ. ನಮ್ಮ ಜನಕಕ್ಕ ಆಯ್ತು ಜನಕಕ್ಕ. ಈರೆ ಎತ್ತು ಗುದ್ದುಚ್ಚಿ ಮಾರೆ ದುಂತೂಲೆ ಬಕ್ಕ ಏರಿಯಾ ಅಂದು ಪಿರದುಲೆ. ಯಜಮಾಡಿ ಬೀಚ್ ಸತ್ಯ ಬರೋಣ. ಯಜಮಾಡಿ ಬೀಚ್ಗೆ ನಿಜ ಮುಟ್ಟ ಬೈಜ್ ಹಿಂದೆ ಫಸ್ಟ್ ಟೈಮ್ ಬರ್ಪುನು. ಪಂಡ ಹೆಚ್ಚಿನ ಕುಲ ಮೀರಿಡಿಗೆ ಬರ್ಪೇರು. ಆಂಡ ನಮ್ಮ ಹೆಚ್ಚಾದ ಪಡಬಿದ್ರಿ ಪೋಂದಿತ್ತ. ಆಂಡ ಈ ಸಲ ಮಾತ್ರ ಇಡೆ ಬರ್ತಾ. ಓಕೆ, ಫೈನಲ್ ಅದು ಒಂದು ಯಜಮಾಡಿ ಬೀಚ್ ಗೊತ್ತಾ. ಆ್ಯಕ್ಚುಲಿ ಮೂಲು ಫುಲ್ ಬಂಡ ಫುಲ್ ರಶ್ ಉಂಟು. ನಮ್ಮ ಜವನಿಯರು ಮಿಸ್ ಆಯರು. ఒకರಿಗೆ ಪೊಲೀಸ್ ತಕ್ಕಲು ಸ್ವಲ್ಪ ಆಮೇಟ್ ಪೋರಂಡಿರಿಗೆ ಅದು ಫುಲ್ ಮಿಸ್ ಆಯರು. ಯಾಳ ನಾನಿಲ್ಲಿ ಇಡೇ ಬೈದ. ವಾಲಿಬಾಲ್ ಕೋರ್ಟ್ ಉಂಡು. ನನ್ನ ಜಾಸ್ತಿ ವೀಡಿಯೋ ಮಲ್ಪರೆ ಆಪುಜಿ ಪಂಡ ವೀಡಿಯೋ ಮಲ್ಪರೆ ಆಪುಜಿ. ನಮ್ಮ ಮಿಯರ್ ಪಂಚಾಯತ್ ಜವಾನಿಯರು ಮತ್ತೆ ತೂಂದಿಲ್ಲೇರು ಮಕ್ಕಳು ಇಂಚಿನ ಪಾತ್ರ ಬರೋದುಲ್ಲೇರು. ಏಯ್ ಇಡಲೇ ಮಾರ್ರೆ. ಓಕೆ, ಅಕುಲ್ಲ ಬತ್ತೀರಿ. ಸೊ ಒಂದು ವೀಡಿಯೋ ಮೇ ಬಿ ಈತೆ, I think ಈತೆ ನೆನ್ವೇನ್ ನಾಡ್ದು ಇತ್ತಿನಲ್ಲ. ವೀಡಿಯೋ ಅಲ್ಪ ರಂದಿಜ್ಜಿ ಕಂಟೆಂಟ್ ಲೆಜ್ಜಿ. See in next video. Bye bye. Video ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮಲ್ಪಲಿ. ದಿಂದ ಏನ ಬರೋಲ್ಲ ಮಲ್ಪಲಿ. ಮೂಲ ಸನ್ ಬಾತ್ ಮತ್ತೆ ಮಲ್ಪರೆಂಡು. ಸನ್ ಬಾತ್, ಸನ್ ಬಾತ್ ಮಲ್ಪರೆಂಡು. ಸನ್ ಬಾತ್ ಗುದ್ದುಡು ಎಂಚವ್ಯಾ ಚಿಲ್ಲಿ ಮತ ಪಿದಾಯ್ ಬರು. ಇಲ್ಲಿ ಬಿದೆ ಬರ್ತಿದ್ದೇನೆ. ಗುದ್ದು ಗುದ್ದೋಡ. ಬರ್ಚಿ ಬರ್ಚಿ. ಒಂದು ಮತ್ತೆ ಬೈದಿನ ಒಟ್ಟು ಅಜ್ಜಿ ಜನ ಬೈದ ಮತ್ತೆ ಈತ ಜನ ಹೊರಿದ್ದೀನಿ. ಓಕೆ, ಮೀತು ಮತಾಂಡು ನಿಗುಲ್ಲ ಅಮಸೆ ಮೀಲೆ ಮೀತಿ ಜರಡ ದೇಪಂಡ ಅಮಸೆ ಮೀಚಿಂದ ಇಂಚಾಪಾರು ಈಜಂತ ಅಂಚಾಪಾರು ಅಮಸೆ ಮೀಯೋಡಿ ಅಪ್ಪಲ. क्या यार, कितना मेरा मजा ನಮ್ಮ निकालते हो। ಒಂದು ಪಾಪ ಮತ ಪರಿಹಾರ ಇತ್ತೆ. ಏ ಎಂಗುಲ್ ಮತ ದುಂಬು ಒಂದು ಶಿವರಾತ್ರಿ ದಾನಿ ಮತ್ತೆ ಅನ್ನೇ ಮಲ್ತದ ಇಂಚ ಆದಿತ್ತ. ಇತ್ತೆ ಇಂಚ ಅಪ್ಡೇಟ್ ವರ್ಷ ಬೊಕ ಶಿವರಾತ್ರಿ ದಾನಿ ಮತ್ತೆ ಏರ್ ಮತ್ತೆ ಅನ್ನೇ ಮಲ್ದಾರೆ. ಅಕುಲು ಮತ್ತೆ ಬತ್ತದ ಅಮಸೆ ಮತ್ತೆ ಮೀಲಿ ನಿಗುಲು ಅನ್ನೇ ಮಲ್ದಿನ ಮತ್ತೆ ಪರಿಹಾರ. ಅದು ಎಂಗಲ್ ಅನ್ನೇ ಬಂದು ನಾನಮ್ ನೆತ್ತುಂಡು. ಒಂಜಿ ರಡ್ಡು ಬಯ್ಯನ ಅಕುಲು ಬಿಲ್ಡಿಂಗ್ ಬಿಡ್ದು ಬಲ್ದಿರ. ಎಂಗಲ್ ಅನ್ನೇಗಿ ಅವನ ಬಿಲ್ಡಿಂಗ್ ನನಲ್ಲ ಕಂಪ್ಲೀಟ್ ಆತಜಿ.